ಏನ ಬೋರ್ಡ್ ಇರೇಗ ಹಾ ಇರೇಗೇನ ಬೋರ್ಡ್. ನಮಸ್ಕಾರ ಮಾತೆರೆಗ್ಲ ಇನಿ ಸಂಡೇ ದಸರಾದ 8th ಡೇ ಅಂಚ ನಮ್ಮ ಟೆಂಪಲ್ಗೆ ಪಿದಾಡ್ನಿ ಎಲ್ಲೆ ಪೋಡಿತ್ತುಂಡು ಪಂಡ ದಸರಾದ ಲಾಸ್ಟ್ ದಿನ ಅಂಡ ನಮ್ಮ ಕಾಪುಚ್ಚಿದೆ ಪಂಡ ಡ್ಯೂಟಿ ಲೇಟ್ ಉಂಡು ಅಂಚನೆ ಬೊಕ್ಕ ರಶ್ ಲೊಪ್ಪುಂಡು ಟೆಂಪಲ್ ಅಂಚ ಟೈಮ್ಲ ಓವರ್ ಅಲ್ತ ವಿಡಿಯೋ ಪಾಡ್ದಿತ್ತೆ ಅವು ಟೆಂಪಲ್ಗೆ ಪೋತಿನ ಅಂಚ ಸೇಮ್ ಟೆಂಪಲ್ಗೆ ಪೋಂದುಲ್ಲ ದೇವಿನ ದೇವಸ್ಥಾನ ದಸರಾ ಗೊರ್ಮ ದಿನಲ ವನಸ್ ಬೊಕ್ಕ ಪೂಜೆ ಪೂರ ಸ್ಪೆಷಲ್ ಒಪ್ಪುಂಡು ಅಂಚ ಎಜಿಂದ ಟ್ಯೂಸ್ಡೇ ಬೊಕ್ಕ ಫ್ರೈಡೇ ಮಾತ್ರ ಒಪ್ಪುಂಡು ಅಲ್ಪ ಪೂಜೆ ಬೊಕ್ಕ ಇಂಚ ನಾರ್ಮಲ್ ಓಪನ್ ಒಪ್ಪುಂಡು ಅಂಚ ಅಂಚ ಪಿದಾಡ್ನಿ ಪೂರ ಒಳ್ಳೆಯದೇ ಅಲ್ಲೇ ಮೇಯರ್ ಫುಲ್ ಟ್ರೆಡಿಷನಲ್ ಸುಭಾಷ್ 200 people పోయిరంద పండి జల్ల బొక్కల రష్ ఒప్పుడు ఇని భయంకర రష్ ఉండు మస్తు రష్ ఉండే నింద ವನಸ್ಲ ಪಾಡು ದಿದ್ದು ಹಾಯ್ ದಿದ್ದು ಹಾಯ್ ಪಲ್ಲ ಹಾಯ್ ಮಾಡ್ತೀರಿಗ್ಲ ಬನ್ನಿ ವನಸ್ ಕೋರ್ ಪೂಜೆ ಪಲ್ಲ ಎಗುಲ್ 1 ಗಂಟೆ ಅನ್ನೋದು ಎಗುಲ್ದು ಮನಿ ಕೋರ್ನೆ ಆಂಟಿ ಥ್ಯಾಂಕ್ ಯು ಬಂಡರೇರಾ ಮೊಕ್ಕದ ಕೊರ್ನಿ ಇದ್ದಿದ್ದು ದಿಯಾಗ ಮನಿಲ್ಲ ಹೇರ್ ಬ್ಯಾಂಡ್ಲ ಜ್ಯೂಸ್ ಶಕ್ಕು ಈಸ್ ಬ್ಯಾಕ್ ಹೆಂಗಲ್ಲ ಶಕ್ಕು ಬ್ಯಾಕ್ ಬರ್ತೀರ ಆಯ್ತಾ ಖುಷಿ ಫಸ್ಟ್ ಅಂದ್ರೆ ಅದು ಫಸ್ಟ್ ಟೈಮ್ ಎನ್ನ ವಿಡಿಯೋಡ್ಲ ಫಸ್ಟ್ ಟೈಮ್ ಬಟ್ ಆರು ಇಂಕ್ಲೆ ಹೊಸತತ್ತ ಅಂಚ ಇಂಕಲ್ಲ ಫಸ್ಟ್ ಪಿರ ರೀಸ್ಟಾರ್ಟ್ ಟೆಂಪಲ್ ಹಿಡ್ದ ನಮ್ಮ ಇತ್ತ ಟೆಂಪಲ್ ಹಿಡ್ದು ಇಲ್ಲಕ್ ಪೋಂದಿಲ್ಲ ವನಸ್ಪುರ ಅಲ್ಪನೆ ಅಂಡ ಅಂಚ ಇನಿ ಮಾತ್ರ ಮಸ್ತ್ ಲೇಟ್ ಆಂಡ್ ಪಂಡ ಮಸ್ತ್ ಭಜನೆ ಪುರ ಮಸ್ತ್ ಲಾಂಗ್ ಇತ್ತು ನೀನಿ ಪಂಡ ದಸರದ ಅಂದ ಅಂಚ ಅಂಚನೆ ಬೊಕ್ಕ ಸಾಯಿಗೆ ಗಿಫ್ಟ್ ತಿಕ್ಕಣ ಏನ ಗಿಫ್ಟ್ ತಿಕ್ಕಿನಿ ನೀನು ತೋಜಲೆ ಏನ ತಿಕ್ಕಿನಿ ಬಬಲ್ಸ್ ತಿಕ್ಕೊಂಡು ಅವು ಏನ ನಾರ್ತ್ ಇಂಡಿಯನ್ಸ್ ನಕಲ್ನ ಏನ ಟ್ರೆಡಿಷನ್ ಅವು ಕಂಚದ ಅದನ್ನ ಐಟ್ ಪೂರ ಜೋಕ್ಲೆಗ್ಲ ಗಿಫ್ಟ್ ಕೊರ್ಪೇರು ಬೊಕ್ಕ ಪೊಂಜೋಕುಲ್ ಇತ್ತಂಡ ಕಾರ್ ಪಾತದ ಕಾಸು ಕೊರ್ಪಿನಿ ಬೊಕ್ಕ ಶಾಲ್ ಪಾಟ್ನು ಅಂಚ ಪೂರ ಉಂಡಕ್ಲ ಸ್ವೀಟ್ ಕೊರ್ಪಿನ ಪೂರ ಖುಷಿ ಆಪುಂತ ಯಾರೆ ಅಂಚ ಸಾಯಿಗ್ಲ ತಿಕ್ಕಂಡು ಮತ್ತೆ ಏನ್ ಕೋರ್ನೀರ ಈಗ ಅಂಚ ಇತ್ತ ನನ್ನ ಇಲ್ಲ ಇಂದು ಎದುರು ತೋಜುನ ಬಹರೇನ್ದ ಅಲ್ಯೂಮಿನಿಯಂ ಕಂಪನಿ ಮಸ್ತ್ ಫೇಮಸ್ ಇಂದು ಇಂದು ಒಂಜಿ ಟೈಮ್ ವರ್ಲ್ಡ್ ನಂಬರ್ 1 ಇತ್ತನಿಗೆ ಇತ್ತದ ಡ್ರಾಪ್ ಆಂಡ ಅಲ್ಲೇ ತೂಲೆ ಸಾಯ್ ತೋಚ್